ಐಕಿಡೀಂದು ಬುಡ್ದು ನಾವು ಅಲ್ಪ ದೀದಿತ್ತುಂಡು ಪಂಚೊಲಿ ಬಚ್ಚಿರೆ ಮುಂಚಿದೆ ಒಂದು ಗುಲಾಬಿದ. Hi guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲಾರು ಯಾಂತಲೆ ಅಂತ ಚೂರು ಜೊತೆ ಇನಿ ಶನಿವಾರ ಮುಟ್ಟದ ಕಾಲೇಜ್ ಅಂಚ ಪೋತೆ. ಅಯ್ಯೋ ಪೋತ ಇತ್ತೆ ಒಂಜಿ ದೊಂಬುಗು ಓಡ್ರೆ ಬರತ್ತ ಅವಳು ಇತ್ತೆ ಕಾಲೇಜ್ ಮಧ್ಯಾಹ್ನ ಉಳ್ಪುಂಡ ಕೋಪ ದುಂಪುರ ಮಧ್ಯಾಹ್ನ ಬರ್ಪುಂಡ ಭಾರಿ ಖುಷಿ ಅಂತ ಈ ದೊಂಬುಗಂತ ಅವಳೊಂಜಿ ಏತ್ ನೀರು ಪರ್ಂಡಲ ಏತ್ ಸರ್ತಿ ನೀರು ಬರ್ನಲ್ಲ ಯಾರು ಚಿಂಕ ಅವೇ ಬೇರೆ ನೀರು ಬರ್ಪುಂಡೇನೆ ಮೇಲೆ ನೀರು ಜ್ಯೂಸ್ ಬೇಡ ಇಟ್ಟೆ ಬಂಜಿಂಚುಂಡು ಆತು ದೊಂಬಿತ್ತು ಯಪ್ಪ. ಅಂಚೆ ಮಂಚಿಗೆ ಮಂಚಿಗೆ ದೊಂಬುಡು ಬತ್ತದೆ ಬತ್ತಿನ ಬತ್ತಿನ ಕಡೆ ಇದ್ರೆ ಬಂತೀನಿ ಅಂತ ಮಾಡ್ತಾರೆ ಅಂಚಿತ್ತೆ ಕುಳ್ಳು ಒಂದೆ ಆಯ್ತು ಚೂರು ಪಡ್ತಾನೆ ಚಾ ಆಯ್ತು ಚೂರು ಪಡ್ತಾನೆ ಬಕ್ಕಂತ ನೀರು ಪಡ್ತಾರೆ ಇಡೀ ನಾನ ಎಂತೋ ಏರು ಪೂರ ನೀರು ಪಡ್ಚಾರ ತಿಂಚ ಅಪ್ಪಗಿತ್ತೆ ಈ ದೊಂಬುಗಂತ ಸಮ ಬರ್ಬೇನು ಮಾತೆಲ್ಲ ಬುಕ್ಕ ನೀರು ಬರ್ಚಿ ಅಂಚ ಅಂತ ಬಂದು ಕುಳಂದು ಬಲ್ಲ ನಾನು ಬಿರೋ ಬೇರುಲೇರಿ ಈ ಪುಲಿ ನೀರು ಕುದರೆ ಒಂದು ತಿಂಕಂದು ದೊಡ್ಡ ರೈಟ್ಲ ಕಾಯಿದ ಬಳಿ ದೊಡ್ಡ ಬ್ಯಾಮರದ್ದು ನಮಗೆ ನಮಗೆ ಗೊತ್ತದೆ ಬ್ಯಾಮಲ ಅಲ್ಪರ್ದು ಬೂರುಂಡು ಅಲ್ಪರ್ದು ಕಣ ನಾಯಿ ಬೊಳ್ಳೆ ಒಳಗೆ ಅದಿಕ್ಕುಡು ಅಂಜಾರ ಅಡ್ಡ ಕಮ್ಮಿ ತಿಪ್ಪ ಒಳ್ಳೆ ಪಾಡು ನಿಮ್ಮಪ್ಪ ಯಾ ಬುಕ್ಕ ತಿಂಡ. ಅಯ್ಯೋ ಆನಿ ತೊಂಜಿ ಒಂಜಿ ಪಾರ್ಟ್ಸ್ ಒಂದು ಬೂರ್ದು ಬೂರ್ದು ಬೊಕ್ಕ ಸಾಮಾನ್ಯ ಈತ ಪಕ್ಕ ಖರ್ಚು ಮತ್ತೆ ಇನ್ನೊಬ್ಬ ಒಂದು ಪೊಸತ್ತು ಪಾಡ್ಪಾಯಿನೆ ಪಾಡ್ಪಾದಾಲ ಮುಳುಪ ದಾದಿಗೆ ಬೋಡಿಗೆ ಅಲ್ಲಿಗೆ ಗನ್ನಿರ್ತಲ್ಲ ದಾದ ಸಣ್ಣ ಆತನ ಹಾಂ ಅಂದೆ ನೆಟ್ಟು ತುಲೆ ಪೂ ಪೋತುಂಡು ಕಾಯಿಲಾತುಂಡು ಜಮ್ಮುನೆಲ್ಲ ಮನಂದು ಹಾಂ ಪೋದು ಬಲ ಪಂಚೊಲಿ ಬಚ್ಚಿರೆ ಏತು ಮಲ್ಲ ಇರೋದುಲೆ ಗಣತ್ತ ಒಣಸು ಮನ್ಪಲ್ಲಿ ಜಲ್ಲ ಅದ ಅದು ಸಣ್ಣ ದನಿಕ್ ಒಣಸು ಮನ್ಪಲ್ಲಿ ತುಲಾಂಡ ಸೋಕದ ಸೋಕುಂಡು ಮಾತ್ರ ತುಲೆಗೆ ಸಂತೋಷ ಪಾಲ್ಪಾಡ್ದು ಫುಲ್ ಒಂದೊಂದು ಫುಲ್ ಪಂಚೊಲಿ ಬಚ್ಚಿರ ನಂದು ತಿನ್ಪುಜಿರು ದೊಡ್ಡ ಅರೆ ಖಾರ ಹಾಪುಣಿಗೆ ತೋಸ್ಪಾಗೆ ಸೋಕುಂಡದ ಪಡ್ದೆ ಪಡ್ಚಿ ಹಾಂ ಬೇಟೆ ಬುಜ್ಜಿ ಬೇರೆ ಸಣ್ಣ ಪ್ರೊವ್ವೆ ಫುಲ್ ಪಂಚೊಲಿ ನಾವು ತಿನ್ಪುಜರ ಆತು ಮಸ್ತ್ ತಿನ್ಪುಜರವೇ ತಿನ್ಪುಜೇರು ದಾಯಪ ನಾವು ಖಾರ ಹಾಪುಣಿ ಅಲ್ಲವರ ತಿಂತುತ್ತೆ ಅದೊಂದು ಜಡ್ಡೆ ಹಾಪುಜೆ ಬುಕ್ ಎಂಕಾತು ವ್ಯತ್ಯಾಸ ಎಲ್ಲ ಗೊತ್ತಾಯ್ತು ದೊಡ್ಡ ಪಂಡಿ ಬೊಕ್ಕ ಗೊತ್ತಾಯಿನಿ ಅಂತ ಅವು ಎತ್ತು ಮಲ್ ಇರ ಹಾಪುಣ ಅವು ದೊಡ್ಡ ಮೀನು ಅವು ಊರ್ದಾತ್ರ ಒಂಜಿಲು ದೀತು ಬೇರೆ ಅಂಡ್ ಅವು ತುಲೆಗೆ ಏ ತಾತು ಅತ್ತಿ ಅವು ಏ ತಾತೀನಿ ಪಂಚೊಲಿ ಬಚ್ಚಿರೋ ಈತಿತ್ತು ಮಲ್ ಇರೇ ಅವು ಬಚ್ಚಿರೆ ಅವೇ ಕೆಲವರು ತಿನ್ಪೇರಿ ಕೆಲವರು ತಿನ್ಪುಜೆ ದೊಡ್ಡಂತ ತಿನ್ಪುಜೆ ತಿನ್ಪುಜೆ ಬಾಯಿ ಬಾಯಿ ನಾಟು ಇಷ್ಟೇಜಿರಿ ಬತ್ತಿ ದೊಡ್ಡ ತಿನ್ಪುಜರಿಗೆ ಮಂಚೂರಿ ಬತ್ತಿ ಆಯ್ತು ಖಾರ ಹಾಕೊಂಡು ಸ್ವಲ್ಪ ತುಲೆ ರಡ್ಡು ಗುಜ್ಜೆ ಆತುಂಡೆ ತುಲೆ ರಡ್ಡು ತಿರ್ತೆ ಆತುಂಡು ತುಲೆ ಗಡಾತೀನಿ ರಡ್ಡು ಗುಜ್ಜೆ ಪಿರ ತಿರ್ತಲಂಚನೆ ಮಸ್ತ್ ಆತುಂಡು ಗುಜ್ಜೆ ಅವಳು ತಿರ್ತೆ ಮಿತ್ತಲ ಉಂಡು ಮಸ್ತ್ ಅವಾಗ ಆನಿರ ಬಣ್ಣಗೆ ಆಳದು ಪೋದಿತ್ತುಂಡು ಇತ್ತು ತುಲೆಗೆ ಅಲ್ಪಣ್ಣೆ ಉಂಡು ಪಿರ ಆಪ್ತೇನೆ ಅಲ್ಪ ಒಬ್ಬ ಅಲ್ಪ ಒಂಜಿ ಐನ ಅಜ್ಜ ಆತುಂಡು ಪ್ಯಾರ ಆಪುಜೆ ಅಲ್ಪ ಗುವೆಲ್ ನಂಚಿ ಪೋಪುಜೆ ಬುಕ್ಕ ಅವಳು ಅಲ್ಪ ಕಾಕಲ್ನದ ಬುಕ್ಕ ಬೇತೆ ಕಂಡಿನ ನೆನ್ನೆ ನಡೆ ಪೋತಿ ಚಂದೆ ಮುಲ್ತುಡು ಅಂತಂದು ಪಣ್ಪುಣಿ ಅಲ್ಪ ಆ ಮುರೆ ನಂಚೆ ಕೋಟೆನ ಅದ ನಮ್ಮಲ ಕಣಿತ್ತೀರಿ ಅಂಗಡಿ ಹಿಡಿದು ಪಣ್ಣವ ಹೌದಾ ಎಡ್ಡೆನೆ ಜನ ಕಜ್ಜಿ ಮಮ್ತಿತ್ತೀರಿ ಎಡ್ಡೆನೆ ಜನ ಪುಲ್ಲಿಲ ಬೊಕ್ಕ ಒಂಥರ ಹಾಲಾಗ್ತಾನೆ ಅರ್ಧ ಅಂಚೆ ಚೂರು ಕಜ್ಜಿ ಮಮ್ದಿನ ಆಪ್ತೆ ಅಂಡು ಎಡ್ಡೆ ಕಜ್ಜಿ ಗುಸ್ತ ಗುಚ್ಚು ಕಜ್ಜಿಪು ಬೊಕ್ಕ ಉಪ್ಪಡ ಹಚ್ಚಿಲ್ಲ ಆಮೇಲೆ ಎಡ್ಡೆ ತಾಪುನ ಟೈಮ್ ಅಂದು ಈ ತಾಪುನ ಟೈಮೇ ಗುಜ್ಜಬ್ರ ಅಂದಿಗೆ ಬೆ ಕುಕ್ಕುಪುರ ಅಂಚೆನೆ ಗಬೆ ಅಲ್ಪ ಮೂಜುಂಡೈಟ್ ಅಂಚೆ ತಡೆ ಪೋತಿ ಚಡ್ಡೆ ಪೋದು ಬುಕ್ಕ ಏರಂಡ ತಾದರ ಬಂಡ ಬುಕ್ಕಡೆ ಕಂಡು ಬಂಡ ತುರಮ್ಮನಕ್ಕೆ ಏರನಕ್ಕೆ ಮುರ್ಚಿ ಬಂದು ಮುಲ್ತುರ್ದೆ ಅಂತಂದು ಬಂದ್ಪುಣಿ ಅಂಚ ತುಲೆ ಅಲ್ಪ ತೂನಗ ಆಸೆ ಆಪುಂಡು ಕೆಲವುದ ಕೃಷಿ ಮಂದಾಲ್ ಯಾನ್ ತೂದೆ ಜನ ಇರ್ತದೆ ನಾನು ನೀರು ಪಾಡೋಲ್ ದಿನೋಲ ಯಾನ್ ಪೋದು ಜನ ಇದು ಕೈ ತಾಲ್ಗೆ ದಾಯಪಂಡ ಅಕ್ಕನೆ ದೈಕ್ ನೀರು ಪಾಡಿ ಬುಕ್ ಇತ್ತಂತೂ ನೀರು ಪಾಡೋಡಿ ಈ ದೊಂಬುಗಂತು ಒಲ್ತು ನೀರು ತಿಕ್ಕು ಬಾ ಇದೊಂಬು ಪಾಪ ದೈಲೆ ಸೈತ್ ಪೋವ ಅಂಚ ಆತಂದ್ರೆ ಇತ್ತೆ ಬಲೆ ಪೋಯ ಕೈತಲ್ ದೈತ ಕೈತಲ್ ಪೂರ ಪೋದು ಬರ್ಕ ಪೈಡೇಟುಂಡು ಕಂಗುದ ರಡ್ಡ್ ಮುಲ್ಪುಂಡು ಐಕ್ ಇಡೀಂದು ಬುಡ್ದು ನಾವು ಅಲ್ಪ ದೀದಿತ್ತುಂಡು ಅವು ಕೋರ್ಲು ಒಕ್ಕುವ ಮಂಡದ ಮೂಲ್ದಿತ್ತು ತುಲೆ ಇತ್ತೆ ಕೆಲವುದು ಕೋರ್ಲು ಉಪ್ಪ ಈ ಕೋರ್ಲು ದಾದ ಮಂತ ಗೊತ್ತ ತಿರ್ತು ಮುಂಚಿತ ಪೂರ ದೈ ನಡ್ತೆ ನಾವೇನು ಪಾಡ್ತಾ ಅಪ್ಪ ಫುಲ್ ಕೋರಿಲು ಪೂರ ಬತ್ತದು ಇಡೀ ಒಕ್ಕುದು ಉಪ್ಪದ್ರ ಮಂತಿತ್ತ ಈಗ ಅಕ್ಕದಾದ ಮಂತಿ ಮಂಡ ಫುಲ್ ಬರೆತ್ತ ಮಿತ್ತು ದೀತೀನಿ ಇತ್ತ ಬಲೆ ಅಲ್ಪ ఎక్కువ ಜಂಗ ಆನ್ಲೈನ್ ಕೆಲವು ದುಷ್ಪ ದಾದ ಪೂರ ಅಕ್ಕ ನಡ್ತಾಳು ದೈ ಪೂರ ಚಕ್ಕ ಕೃಷಿ ಮನ್ಪಿರ ಪೋತಾಳು ಗೊಂಜಿ ಕೃಷಿ ಪೂರ ಮಂತ್ರಿ ಎಡ್ಡೆ ನಮಕ್ಕೆಲ್ಲ ಹಬ್ಬದ ಅಲ್ಲ ಅಲ್ಲಿ ಕೆಲವ್ದು ದಾದಪ್ಪ ಅಂತ ಬೀಜ ಪೂರ ಪಾಡ್ತಲ್ಲ ಮಸ್ತ್ ಬೀಜ ಪೂರ ಕಾಣಪ್ಪಾಳ ಅಂಚಾಲ ಬೆಂಡೆಕಾಯಿ ಅಂಚ ಪೂರ ಪಾಡೊಂದುಪ್ಪ ಲೈಟ್ ಆಯಿ ಬುಕ್ಕ ಒಂಥರ ನಮ್ಗೆ ಖುಷಿ ಆಯ್ತು ನಮ್ಮದಿಟ್ಟ ಐದು ಬುಕ್ಕ ನಮ್ಮ ಒಂಥರ ತಿನ್ಪುಣೆ ಪೂರ ಬಣ್ಣ ಮಸ್ತಾನ ಬುಕ್ಕ ಮಾಡಿ ಅಯ್ಯೋ ದೇರ ಅಂಚ ಅಂಚ ಬಲಿ ತುಕ ದಾದಂದೆ ಗೊತ್ತಾಗುತ್ತೆ ನೆಟ್ಟು ಮೇ ಬಿ ದಾದೆಂಗ್ ತೋಜಿ ಗೊತ್ತಾಗ್ತದೆ ದಾದಂದು ಅಂದು ವಿಟಮಿನ್ ದೈ ದಾದ ಗೊತ್ತಿಜ್ಜಿ ಬೀಜ ಪಾಡ್ದಿನ ದುಪ್ಪೊಡು ಇಂದು ದಾದ ದೆ ನೆಸಲ್ ತಪ್ಪು ಬುಕ್ಕ ನೆಟ್ಟು ದಾದ ಗೊತ್ತಿಂದು ಮುಂಚಿದ ಇಂದು ದಾದ ಗೊತ್ತಿದೆ ಕರೆಕ್ಟ್ ಅದೊಂದು ಮಾತ್ರ ದೈಪುರ ಹಿಂಗೆ ಕೆಲವ್ದು ದಾದದ್ದು ಗೊತ್ತಿಚ್ಚಿ ಕೆಲವ್ದು ಗೊತ್ತು ನೈಟ್ ಕೆಲವ್ದು ಗೊತ್ತಿತ್ತು ಆಮೇಲೆ ಒಂಜಿ ನೆಸಲ್ ತಪ್ಪುದ ಆಮೇಲೆ ನೆಸಲ್ ತಪ್ಪುದ ಬೊಕ್ಕ ಈ ಮಟ್ಟ ಉಪ್ಪುನ ಮುಂಚಿದ ಬೊಕ್ಕ ಒಂದೊಂದು ದಾದನ ಬೀಜ ಬದಲ ಒಂದು ವಿಟಮಿನ್ the ಪಂಡದ ಅವು ಅಂಚದ ಅವು ನಾನು ಆ ಕಡೆನೇ ಕೇನುಗ ನಾನು ನೆಕ್ಸ್ಟ್ ಅಂಚಿತ್ತೆ ಪೋಯ್ ಅಂಚ ಅಲ್ಪಲ ಉಂಡು ಕೆಲವುದ ಅಲ್ಪ ದಾದನ ಉಂಡು ನಡ್ತಾಳೆ ತಡೆ ಪೋಯಿ ಬಲೆ ಬೊಜ್ಜು ಕುಕ್ಕುದ ಮರಡುಂದೆ ಅಂತೆ ಪೋಯ ಬೋ ಈ ವಿಟಮಿನ್ ಒಂಜಿ ಏತ್ ವಿಟಮಿನ್ ದೈ ಉಂಡು ದೈಟುಂಜಿ ಏತ್ ಪುರಿ ಆಪುಂಡು ಜಾಪ ನಮ್ಮ ಮೇಲೆ ಬತ್ತು ಸೇರೋ ಗೊತ್ತಿಚ್ಚಿ ನಿತ್ಯ ಚೂರು ಕಮ್ಮಿ ಆಗ್ತದೆ ವಿಟಮಿನ್ the ಅಣ್ಣ ಕಜಿಪ್ ಮಾತ್ರ ಭಯಂಕರ ಟೇಸ್ಟ್ ಉಂಡು ಅಣ್ಣೈತೆ ಮನ್ಪಿಚ ಬಿಜ್ಜ ಕೆಲವು ಪೋತು ನೈಟ್ ಪುರಿ ಮಾತ್ರ ಮಸ್ತ್ ಉಂಡು ಹಂಚು ಬೈ ಮುಂಚಿದ ಒಂದು ಗುಲಾಬಿದ ನೆಟ್ಟಂತ ದೈ ಒಂದು ಪರ ಇಂಕು ಪುದರ್ ಗೊತ್ತಿಜ್ಜನ ದೈಲು ಪುರ ತುಲಾವ್ ಇನ್ನೊಂದುಲ ಗೊತ್ತಿಜ್ಜಿ ದೈತ ದೊಡ್ಡಗಳು ಗೊತ್ತಿಜ್ಜಿಗೆ ಅಜರಡ್ಜವೆ ಅಂಚನೆ ಕೆಲವುದ ಉಂಡು ಕೆಲವುದ ಪುದರ್ ಗೊತ್ತಿಜ್ಜಿ ಅವು ನನ್ನ ಮಲ್ಲ ಅದ ಹೊಡತೆ ಕೆಲವುದ ಬೀಜ ಪಾಡ್ದಿನ ತಂಚೆ ಗೊತ್ತಿ ಅಲ್ಪ ಮಿತ್ತದ ಸರಿ ತೋಚ್ ಪೈರ ಆಯ್ತು ಅಪ್ಪ ನಾವು ಎಂಕ ಎಕ್ಕುಜಿ ಎತ್ತಾರಡೆ ಕೋರಿಲು ಪೂರ ಉಪ್ಪದ್ರ ಮಣ್ಪ ಪಂಡದ ಅಲ್ಪ ದೀತನೆ ಅಚ್ಚು ಕೆಲವ್ದು ಅಲ್ಪ ಅಂಚುಂಡು ಅಲ್ಪ ಪೂತದ I ಪೂರ ಉಂಡು ಆ ಸೈಡ್ ಅಲ್ಪ ಅಲಸಂಡೆಲ್ಲ ಉಂಡು ಅಲಸಂಡೆಲ್ಲ ಆತನ ಒಂಜಿ ಅಲಸಂಡೆ ಅದಿತ್ತಿಟ್ಟು ಪುಗೆ ಪಾಡ್ತಿರ್ತಟ ಪುಗೆ ಅಂಚನೆ ಬುಕ್ಕೊಂಜಿ ದೈನಂಡ ಎಡ್ಡೆ ಇತ್ತ ಬುಕ್ಕ ನಮದ ಪಂಡಿತ್ತೆ ಅಲ್ಪ ನೀರು ಪೋಪುಡತೆ ಅಲ್ಪ ಎಂಕ ಪಂದಿತ್ತದ ಕುಂಟರ್ದುನ ಬಾಜಂದು ಪೂರ ನೀರು ಪೋಪುಡು ಅವೇನು ಪೂರ ನಮ್ಮದಾದ ಪಂಡಿತ್ತೆ ಫುಲ್ ಬಾರೆ ಪೂರ ಪುಂಡು ಐಕು ತೇತು ಚೇತು ಬಿಡ್ಪುಂಡು ದಯ ಪಂಡ ಪೊಕ್ಕಡ ಅಲ್ಪ ನಮ್ಮ ನೀರು ಪೋದು ಹಾಲು ಹಾಪುಂಡು ಹಿಡ್ದು ಅವು ಕುಂಟರ್ದೆ ನೀರ್ನ ಪೂರ ಬಾರೆಗ ತಿಂಚದ ಐಕ ಪಂಡ ಐಕಣ್ಲ ಎಡ್ಡೆ ಅವು ಅಲ್ಲ ಒಂಜಿ ಪನ್ನ ಈ ಸೈಪು ಹಿಡ್ದು ನುಂಗು ಬೊಪ್ಪು ಹಿಡ್ದು ಐಕಲ್ಲ ನೀರು ಹಾಪುಂಡು ಈ ಥರ ಮಂಚನ ಐಕ್ ಸೇತು ಬಿಡ್ಪುಣಿ ಐತ ನೀರು ಪೂರ ಬಾಜನ್ ತಿಕ್ಕಣ ಪೂರ ನೀರನ್ನು ಅಂಚೆದ ಅಲ್ಪ ಒಂಜಿ ದೈ ನಡೋಡು ಅಪ್ಪಗ ಅಲ್ಪ ದೈಕ್ ಎಡ್ಡೆ ನೀರು ನಮ್ಮ ಪಾಡೋದು ಜವೇನೆ చేತು ಬಿಟ್ಟು ನಾವೇ ನೀರು ಅದು ಪೊಪ್ಪುಣಿ ಇಂಚ ಪುರ ನೀತ ನಮ್ಮ ಪಾಡೊಂದು ಉಪ್ಪಡ್ದು ಅಂಚ ಅದು ಅಂಚೆ ನೆಕ್ಸ್ಟ್ ಟೈಮ್ ನಿಕ್ಲೆ ಅಲ್ಪ ದೋಷ ಕೆಲವ್ದು ದೈಲ ಅಲ್ಪ ಇಟ್ಟು ಪೂ ಪೂರ ಹಾಪುಂಡು ಪೂ ಪೂರ ಆನಗ ದೋಷ ಕಲರ್ ಕಲರ್ ಮುರಣೆ ಆಗ್ತದೆ ಗುಲಾಬಿ ಪೂರ ಅಪ್ಪ ತೆಚ್ಚಿತ್ತ ನೆಕ್ಸ್ಟ್ ಟೈಮ್ ತುಚ್ಪಾಗ ಅಮ್ಮಗೊಂಜಿ ಪೂತ ದೈ ನಡ್ಪುಣ ಒಂದು ಅಂಡ ಅಭ್ಯಾಸ ಅಕ್ಕಾಗಿತ್ತೆ ಕೃಷಿ ಮನ್ಪುಣ ಸುರ ಆತನ ತರಕಾರಿ ಪೂರ ಇಂಚಾದ ಬುಕ್ಕಾವೆ ಒಂಜಿತ್ತೆ ಜಾಗಲ ಇಜ್ಜಿ ಮನ್ಪುರ ಬುಕ್ಕ ಇಂಚಿಲ್ಲ ಪೂರ ನಮಕೊಂಜಿ ತೊಟ್ಟೆ ಅಂಚ ಪೂರ ನಡಾಪುಂಡು ಅವೇ ನಮಕ್ ಸ್ವಂತದ ಇಲ್ಲಿ ತುಪ್ಪ ಉಪ್ಪುಣಾಗ ನಮಕ್ ಜಾಗೆಡ್ ಇಂಚು ಫುಲ್ ಮಂತನకు ಶೋಕ್ ಆಪುಂಡು ಇಂಕ್ ಕೆಲವು ದಿನದ ತೂನಗ ಆಸೆ ಆಪುಂಡು ಕೆಲವು ಎಲ್ಲರ ಮನ್ಪೆರ್ ಒಂಥರ ತೋಟ ಲೆಕ್ಕ ಮಂತದ್ದು ಒಂಜಿ ಜಾಗಡ್ ಫುಲ್ ನಡ್ಪೆರ್ ಶೋಕ್ ಉಪ್ಪುಂಡು ನಮಕ್ ಅಂಚ ಮನ್ಪೆರ್ ಆಪುಜಿ ನಮಕ್ ತೊಟ್ಟೆ ಜನ ಕೆಲವ್ದು ನೆಟ್ಟಿ ನಡುಡು ಅವುಲ ಪಿರ ಶಿಫ್ಟ್ ಅನ್ಪುನ ಪಿರ ಅವು ತಾಗದ ಈಗ ಬೇನದು ಪೂರ ಸೈಪುಂಡು ಅಪ್ಪಗ ಬೇಜಾರಲ್ಲ ಅಂಚ ತೊಟ್ಟೆ ಫುಲ್ ಅಂತ ತೂಕ ಅಂಚದು ಅಕ್ಕ ಅಂಚು ಕಮ್ಮಿ ಮಂದಾಲ್ ಚೂರು ಕಡಂಬಣಲ್ಲ ಅಂಚಿತ ಕೆಲವು ಬೀಜ ಅಂತ ಪಾಡುವ ಇಲ್ಲೇನು ಮಲ ಮಲ ಪುರ ಆಪುಜಿ ಅಂಚದು ಸರಿ ನನ್ನ ಚಾದಿ ಕಮ್ಮ ಬರ್ಪ ಟೈಮ್ ಮಾಡಿ ಅಂಚೆ ಈ ಲಾಗ್ ನೆಂಡು ಬಂದಿದ್ದಲ್ಲ ತಿಕ್ಲೆಗ್ಲೇ ವಿಡಿಯೋ ಇಷ್ಟ please subscribe like share bye.